Hai Anilana, like done. Thank you എന്ന് சொல்லாரு. Ada panas akan kita ada panas dari pagi. Dari pagi po. Yang kayak gini juga jatuh awitin empat yang lebih suwe. Aku WhatsApp berkata pernah empat yang lebih suwe yang kelak. Cene mutat
ಹೋಗ್ಲಿರಕ್ಕ ಗೊತ್ತಜ್ಜಿ ಅಕ್ಕ ಜೈತಲ್ಲ ಅಲ್ಲೈತ 5 ಗಂಟೆಲಿ ಆಯ್ತು. என்ன ಒಂದೇ ಟೈಮ್ ನಾನು ಸಂಡೇ ಪೂರಾ ಬಿಸಿ ಇರ್ತೀರಿ. ಬಿಸಿ ಇರ್ತೀರಿ.
ಲೈಕ್ ಮೂಜಿ ಜನ ಹೆಚ್ಚಿ ಲೈಕ್ ಮೂಜಿ ಉಂಡು ಮುಲ್ಪ ರಡ್ಡೆ ಉಂಡು ಎಂಕ್ ರಡ್ಡೆ ತೋಜ್ಪಾವುಂದುಂಡು. ಒಂಜಿ ಹೈಟ್ ಡುಲ್ಲೆರ್ ಅಂದೆ ಇರಪ್ಪ ಹೈಟ್ ಇರ್ಪುನು ಹೈಟ್ ಇತ್ತಿನಗಳು ಕಮೆಂಟ್ಸ್ ಪಾಡ್ನೆ. ಸಿಂಪಲ್ ಬಾಯ್ ಬತ್ತಿರ ಹಾಯ್ ಸಂದೇಕ್ ಕಾಪಾಡಂತು. ಹಾಯ್ ಸಿಂಪಲ್ ಬಾಯ್ ಇಂಶಾಲ್ಲಾಹ್ ವೆಲ್ಕಮ್ ಟು ದ ಲೈವ್. ಎಲ್ಲ ನಿಕ್ಲಿ ಗಮ್ಮತ್ತೈತಿ ಸಿಂಪಲ್ ಬಾಯ್ ನಕ್ಲೆ ಅಮ್ಮನ ಪ್ರೀತಿ ನನಗೆ ಸುರಕ್ಷಾ ಸ್ವಾರ್ಥದಿಂದ ಅನಿಲ್ ಬ್ರೋ ನಮಸ್ತೆ ಪನೊಂದುಲ್ಲೆರ್. ಅಹಮದ್ ಸಲಾಮ್ ಅಲೈಕುಂ ಎಲ್ಲ ಗೌಜುಂಡಿ ಅನಿಲ್ ಅಣ್ಣ ನಮಕ್ ಸಿಂಪಲ್ ಬಾಯ್ ನಮಸ್ತೆ ಪನೊಂದುಲ್ಲೆರ್ ಅನಿಲ್ ಅಣ್ಣೆ. ಎಂಕ್ಲೆನ್ ಲೆಪ್ಪುಜೆರ್ ಆರ್ ಗಮ್ಮತ್ ಇತ್ತನಲ. ಅಪ್ಪ ಕುಡ್ಲಾಡೆ ಬ್ರೋ ವಾಲಿಕುಂ ಸಲಾಮ್. ಸಿಂಪಲ್ ಬಾಯ್ ಎಂಕ್ಲೆನ್ ಎಲ್ಲ ಲೆಪ್ಪುಜೆರ ಮಾರ್ರೆ. ತಲಪಾಡಿ ತಲಪಾಡಿರ ತಲಪಾಡಿ ಬಾಯ್. ತಲಪಾಡಿ ಬಾಯ್ ದಾಲ ಕೇನುಜಿ ಪನ್ಪೆನ್ ನನೇತ್ ಜೋ ಕಲ್ಪೊಂಡು. ಇರೇನ ಊರು ಅನಿಲ್ ಬ್ರೋ ಆರ್ ಊರು
ಗಾಡಿ ಪವಂಜಿ ಅರೊಪ್ಪುನು ಮಾತ್ರ ಬ್ಯಾಂಗ್ಳೂರು ಇತ್ತ ಕೆಲಸದ ನಿಮಿತ್ತ ಬೆಂಗಳೂರು ಹೋಗ್ತೀರ ಹಳೆ ಅಂಗಡಿ ಎನ್ನ ಹಳೆ ಅಂಗಡಿ ಹಳೆಂಗಡಿ ಬಾಯ್ ಆರು ಅನಿಲನ್ನೇ ಒಂದು set mulki middle ಸಂಜೆ ಎನ್ನ ಊರ್ತಾರೆ ಆರು ಅನಿಲನ್ನೇ ಇಂಕನ ಊರ್ತಾರೆ ಗೊತ್ತಾ ಸಂಜೆ ಎನ್ನ ಊರುದಾರು ಗೊತ್ತಾನ್ ಗೊತ್ತಾನ್ ನಕ ಗೊತ್ತಾಂದೆ ಸಿಂಪಲ್ ಬಾಯ್ ಇರ್ನ ಲೈವ್ ಯಾಪೈ ನೋಟಿಫಿಕೇಶನ್ ಬರ್ಪುಜಿ ಹಿಂಗ ಇನಿ ಮಲ್ದಾರ ಲೈವ್ ಇನಿ ಬಿಸಿ ಅಂದಿರು ಯಾನ್ ಗೌಡೇದಿ ಅಂದು ಇನ್ನಿನಿ ಡಿ ಪಿ ಜನ ಗೊತ್ತಾವ ಗೌಡೇದಿ ಲೈವ್ ಕಮ್ಮಿ ಮಲ್ಪುನು ಅಂದೆ ಈಗ ಗೌಡೇದಿಲಕ ಎನ್ನು ದಾನೆ ತೊರುಟು ಪಾತೆನ ಅದೊಂದು ಗೊತ್ತಾವುಜ ಮಾರೆ ಗೌಡೇದಿ ಅಂದು ಸೋಮವಾರದ ಪಕ್ಕ ಮಲ್ಪೊಡು ದಾದ ಅಂಚ ಪನ್ಪೇನು ಆಚೆನ ಕಂಚೆನೆ ಆಚೆನ ಅಂಚೆನೆ ಪನ್ಪೇನು ಆಚೆನ ಮಂಡೆ ಸರಿ ಬಟ್ ಒಂದು ಡಿ ಪಿ ತವನಾಗ ಗೌಡೇದಕ ತೋಜರ ಅವು ದೇವನ ಫೋಟೋ ಪಾರ್ದೆನೆ ಐಕ್ ಪನ್ಪೆರು ಗೌಡೇದಿ ಅಂದಿ ಅಂದಿ ಯಾನ್ ಸಿಂಪಲ್ ಬಾಯ್ನ್ ಗೌಡೆ ಅಂದಿ ತೋನ ನಮ್ಮ ಊರ್ದಾರೆ ಡಿ ಪಿ ತೋಲೆಗೆ ಗೌಡನ ಪಾಡ್ನಕುಲು ಪಾಡಿನ ದುನಿಯತೆ ಎಂಜಿನೆ ಇರ್ನ ಮಂಡೆ ಇದು ಕಂಚೆನೆ ತೋಜುಂಡು ಗೌಡೆನ ಲಂಚಿನ ಪಾಡ್ವೆ ಅಕಲಕನ ಫೋಟೋ ಪಾಡ್ವೆ ಸಿಂಪಲ್ ಇಡೀ ವೈಟ್ ಇದಕ್ಲೆ ಗೊತ್ತುಂಡು ಕೂಡ್ಲದಾಯ ಅಂತ ಹೆಂಗೆ ಗೊತ್ತೋಜಾತೆ ಮಾರೆ ಎಲ್ಲ ಒಂದು ಟೈಪ್ ಫಸ್ಟ್ ಅದು ಬರ್ತೀನಿ ಹೆಂಗೆ ತಾನೆ ಗೊತ್ತು ಇದು ಗೌಡೆನ ಅರ್ಥ ಊರ್ದಾಯನ ವೈಟ್ ಐಡಿ ತಿರ್ಗದ ವೈದಾರ ವೈಟ್ ಎ ಟು ಝೆಡ್ ಮುಟ ತೋದು ವೈದಿರ ವೈಟಿನತೆ ಹಾಯ್ ಕ್ರಾಸ್ಟಸೀಸ್ ಎಂಚೊಲ್ಲಾರು ವೆಲ್ಕಮ್ ಟು ದ ಲೈವ್ ಮಧ್ಯಾಹ್ನ ವನಸ್ ಮಲ್ತಿದ್ದು ಬೇಜಾರು ಪಾತಿರು ಬೇಜಾರು ಬಾಯಮ್ಮ ಹಾಯ್ ಪಣಂ ನಮಸ್ತೆ ಪಣಂದುಲ್ಲೆ ಹೆಜ್ಜಿ ಡೈಪಿಡ್ ದೇವನ್ನ ಕೊಡಪ್ಪನ ಅಂದ ಅದನಕ ಅಂಚನೆ ಅದನ ಸೈಜ್ ಕ್ರಾಸ್ಟಸೀಸ್ ಇರ್ನ ಕುಡಂಜ ಐಡಿಗೆ ನಾನು ಕನೆಕ್ಟ್ ಆಗ್ತೇವೆ ನಾನು ಕಪ್ಪು ನನ್ನ ತಪ್ಪು ಲೈವ್ ದ ಡಿ ಪಿ ಎ ಅನಿಲನ್ನ ಲೈವ್ ದ ಡಿ ಪಿ
ನಿದ್ರೆಡು ಪಾತೆರನ್ನು ಬ್ರೋ ನಿದ್ರೆಡು ದಾಲ ಇಜ್ಜಿ ಲಕ್ಕದ ಪಾತೆರು ಸಿಂಪಲ್ ಹಾಯ್ ಪನೊಂದುಲ್ಲೆ ಕ್ರಾಸ್ಟ್ ಅಕ್ಕದ ದೇವನ ಸಿಗಿತ್ತನೆ ಅದು ಸ್ಪೆಷಲ್ ಏನಿ ಒಂದು ಅವು ಇನಿ ಅವು ಇನಿ ಹತ್ತು ಬ್ರೋ ಅವು ಇಂಚೆನೆ ಒಂಜಿ ಫೋಟೋ ಪಾಡ್ನಿ ಬ್ರೋ ಬಾಯಮ್ಮ ಚಾ ಕುಡ್ಚಾರ ನಿನ್ನೆ ಇಜ್ಜಿ ದೈ ಬೈಯ ಬೈಯಕ್ಕೆ ಮೂಲು ಎರೆಗ್ ಇಜ್ಜಿ ಮಾರಿ ಏನೊಂಜಿ ಫೋಟೋ ಪಾಡ್ದಿನಿ ಮಾರ ಎಂಕ್ಲೆ ಪೂರ ಬೀಸು ಬೀಸು ಎಲ್ಲ ಒಂಜಿ 14 ಯುಗಾದಿ ಏರ ವಾಟ್ಸಪ್ ಕರೆದಿನಿ ಅವನೇ ಡಿ ಪಿ ಮಾಡಿ ಪಾಡ್ದೆ ಅದು ಬೇರೆ ವಾಟ್ಸಪ್ ಕರಬಜೆ ಪೂರ ವಾಟ್ಸಪ್ ವೇಟ್ಪುನಿ ಅವನಿಗೆ ಪಾಡ್ದೆ ಬ್ರೋ ಕ್ರಾಸ್ಟ್ ಅಕ್ಕದ ಅದೇ ಕದಿಪಿನಿ ಸಂಡೇ ಸ್ಪೆಷಲ್ ಸಿಂಪಲ್ ಜಾನೆ ಈತು ವೈಟ್ ನೀಡು ಅಂದಿಡಿ ವೈಟ್ ಇಡೆ ನಿಲ್ಲೊಂದುಲ್ಲೆರ ಕೊಂಚ ಏತು ಜೋರು ಪಾತೆರುನೆ ಕಿವಿ ಪುತ್ತಲೆ ಆಂಡ್ ಎಕಡೆಗೆ ಏನೊಂದಿತ್ತು ಪನೊಂದಿತ್ತು ಇತ್ತಕೇನು ನಿಂಗೆ ಎದುರು ಸ್ವರ ಹಾಕೋಳು ಕಾಕ ನಿಂಗೆ ಎಂದ್ರು ಸ್ವರ ಹಾಕೋಳು ಕಾಕ ತಮಾಷೆ ಕ್ರಾಸ್ಟ್ ಹಾಕನ ಒಂದೇತ ಬೊಂಡದ ಒಂದು ಕೇಕ್ ಪೂರ ಎಡ್ಡೆ ಹಾಕುನು ಸೂಪರ್ ಹಾಕುನು ತುಯ್ಯ ವೀಡಿಯೋ ಅವೇ ನನ್ನ ನಮಸ್ತೆ ಮನೆಯಲ್ಲಿ ಯಾನೆ ಕಜಿ ಕಾಪುಡು ಉಳ್ಳೆ ಇಲ್ಲಾಡಿ ತಂದ ತರೆ ತರೆ ಕೈ ಸಣ್ಣ ഞാൻ കാപ്പുകൂടിയത് എല്ലാവരും ഇത്തത് തറി കൈട്ട് ಒಕ್ಕ ಇಂಚಿನ ಪಾತಿರು ಒಬ್ಬರಿಗೆ ಅರ್ಥ ಹಾಕೊಂಡು ಮೊಟ್ಟನ ಬಾಗಿ ನನ್ನ ಕಪಾಟು ಪ್ರಿಂಟಿಂಗ್ಸ್ ಹಾಕೋ ಒಕ್ಕ ಇಂಜಿನ ಮಾತಿರೋದ ಒಪ್ಪುದು ಉಳ್ಳೆ ಒಕ್ಕೊಂದು ಉಳ್ಳೆಗೆ ಎಂಜಿನ ಒಕ್ಕೊಂಡು ಸೀತಾ ಮಂಡೆ ಕಾಪುದಾನೆ ಕೊದ್ದಿ ನೀರು ತಡಪಾಡಿದ್ದು ಕಾಪು ಡ್ರೆಸ್ ತೆಪ್ಪಾಯಮ್ಮ ಇಲ್ಲಿಗೆ
ಅಕ್ಕ ಒಂಜಿ ಕೆಲಸ ಮಾಡ್ಕೊಳ್ಳಿ ಈರು ಸೈಲೆಂಟ್ ಡ್ರೈವ್ ಮಾಡ್ಕೊಳ್ಳಿ ದಯೆ ಸೈಲೆಂಟ್ ಡ್ರೈವ್ ಎಕಡ ಒಂಜಿ ಜನ ಸೈಲೆಂಟ್ ಡ್ರೈವ್ ಮ್ಯೂಟ್ ಡ್ರೈವ್ ಅಕ್ಕೀನಿ ഞാൻ മ്യൂട്ട് എഴുതിയിട്ട് ಈಗ ಸೌಂಡ್ ಲೆಸ್ ಕೊಡಲಿ ಅಪ್ಪ ಸರಿ ಹಾಕು ಪಾತೆ ನಾನು ಲೈವ್ ಸೈಲೆಂಟ್ ಲೈವ್ ಒಂಜಿ ಇಂಚಿನಿ ಕೊಡ್ಕಳಿದ್ರೆ ದಾದೆ ಆ ಪಾತೆನ ಕೇನುಜ ಮೆಲ್ಲ ಕೇನೋನು ಕೇನುಜಿ ಪಾತೆನ್ನ ಮೆಲ್ಲ ಪಾತೆನು ಕೇನುಜಿ ಪಾತೆನ ಇದು ಕೇಂದೆ ಎಕಡೆ ಬನ್ನಿ ದೂರ ಕೇನುಂದು ಇತ್ತೆ ಬನ್ನಿ ಮೆಲ್ಲ ಕೇನುಂದು ಇಂಚಿನ ಅವಸ್ಥೆನ ಇಂತೆ ಕೇನುಂಡೆ ಜನ್ಮದ ಜೋಡಿ ನೀನು ಎಂಕ ಕೇನುಡು ಕನಕ ಕನಕ ಹೃದಯನ ಕೊನೆಯ ಕನಕ ಸುಮಿಸುವ ಮೊಬೈಲ್ ಕೇವಿತ ಒಲಾಯಿಡೆ ಕೇನೋಡು ಮೊಬೈಲ್ ಈ ಕೇವಿತ ಒಲಾಯಿದೆ ಕೇನೋಡು ഇതിന് ഡാനില്ലാണ്ട് പാത്തിരുന്നില്ലേ തീരെ ഇത് ആൻസർ ಕೊಡಲಿ ನೈಸ್ ಕ್ರಾಸ್ಟ್ ಅಕ್ಕ ನೈಸ್ ಪನ್ ಕ್ರಾಸ್ಟ್ ಅಕ್ಕ ಇನ್ನು ಸಂಡೇ ಸ್ಪೆಷಲ್ ದಾದಿ ಕ್ರಾಸ್ಟ್ ಅಕ್ಕ ಇರೆಗ್ ನಗ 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 ಸ್ಪೆಷಲ್ ಅರ್ಕಂಜಿ ಚಟ್ನಿ ಅರ್ಕಂಜಿ ಇರೆಗ್ ಸಿಂಪಲ್ ಪೋಯಿಗೆ ಪಲ ಅರ್ಕಂಜಿ ಎಪ್ಪುನು ಚಟ್ನಿ ಕ್ರಾಸ್ಟ್ ಅಕ್ಕ ಇನ್ನು ಸಂಡೇ ಅತಿ ಕೋರಿ ಮಲ್ದಿ ಜರ ಅರೆಗರ್ಕಂಜಿಲ ಪರ್ರೆ ಇಜ್ಜಿನಿ ಲಾಸ್ಟ್ ಅದ ಉಪವಾಸ ಅಷ್ಟಕ್ಕ ತಿಳ್ತೊಂದುಲ್ಲೇರು ಬಲ್ತೊಂದುಲ್ಲೇರು ಸಾವಿರ ಕೋರಿ ತಿಂದು ಬೋರಿಲೆಕ್ಕ ಆತರ ಆರ್ ಕೋರಿ ತಿಂದು ಬೋರಿಲೆಕ್ಕ ಆತೇರಿಗೆ ಏರಿಯೇ ಕೋರಿ ತಿಂದು ಬೋರಿಲೆಕ್ಕ ಆತೀನಿ ಇಜ್ಜಿ ನಾನು ಸಪುರೊಲ್ಲೆ ಬಾಯಮ್ಮ ಇಜ್ಜಿ ಆರು ಸಪುರೊಲ್ಲೆ ರಾಗಾಳ ತೋರ ಇಜ್ಜೇರು ಅತೆ ಕ್ರಾಸ್ಟ್ ಹಾಕ ಇದು ಸಪುರೊಲ್ಲಾರ ಅತೆ ಅಂದ್ ಈರು ಮಸ್ತ್ ಸಪುರ ಕೋರಿ ತಿಂದೇರ್ಲ ತೋರ ಆಪುಜಿ ಬಾನಿಗೊಂದು ಎಲ್ಲಿದೆ ನಿನ್ನಾಸೆ ಕಣಿದೆ ಕ್ರಾಸ್ಟ್ ಅಕ್ಕ ಲೈವ್ ಮಲ್ಪುಜಾರೆ ಕ್ರಾಸ್ಟ್ ಅಕ್ಕ ಇನ್ನ ಲೈವ್ ಯಾಪ ಇನ್ನಿಂಡೆ ಸಂಡೆ ಅನಿಲ್ ದೂರ ಪೋಯಿರೆ
ಕನ್ನಡ ನಾಡಿನ ಜೀವನದಿ ಕಾವೇರಿ, ಓ ಜೀವನದಿ ಈ ಕಾವೇರಿ. ಕಿವಿಕೇನೊಂದುಳ್ಳಿರು ಪಾತಿರ್ಲಿ ಈ ತಾಯಿಯೂ ನಕ್ಕರೆ అని నిన్ను తెలుదొందలే ಸಂತೋಷದ ಸಕ್ಕರೆ ಮಮತೆಯ ಮಾತಿಗೆ ಭಾಗ್ಯದ ದಾಸಿಗೆ ಮಾಡುವೆ ಭಕ್ತಿಯ ವಂದನೆ. ಎಂಚಿನ ಓದನೆಯಿರು ಪ್ರೀತಿ ಅಕ್ಕಾಗಿ ಏಳಿಕೆ ಪಂಚಜೀರ್ ಲೈವ್ ಮಲ್ಪುನ ಪ್ರೀತಿ ಅಕ್ಕಾಗ ಲೈವ್ ದಾದೆ ಪ್ರೀತಿ ಅಕ್ಕ ನಡಿ ಮುರಣಿ ಪೋತುಜಿ ಇನಿ ಪೋತುಜಿ ಕೊಡೆ ಬಿಸಿ ಇತ್ತೆ ಅದನ್ನ ಲೈವ್ ಮಲ್ಪನೆಗೆ ಏನು ಬಿಸಿ ಇಪ್ಪೆ ಹೊರಗೆ ಹೋಪೆ ಅಂಜಿ ನಾನು ಮೆಸೇಜ್ ಬರೆದು ಬರ್ಪೆ. ಈ ಪೊಂಜೋಗುವ ಭಾಷೆಡ್ ಬರೆಯೋಡ ಮಾರೆ ಪ್ರೀತಿ ಬಕ್ಕ ಎನ್ನ ತೊಲು ಅರ್ಥ ಆಪುಜ ದಾದೆ ಬರೀತೆ ಎಂಜಿನ ಓದೋನು ಇರು ಪ್ರೀತಿ ಅಕ್ಕಾಗ ಹೇಳಿಕೆ ಪಂತಜೆರ ಲೈವ್ ಮಲ್ಪುನ ಬಗದದಿ ಯಾರೇ ಸರಿ ಓದಿನತಿ ಮಂದಿ ಪ್ರೀತಿ ಸಿಸ್ಸಿಗಿತ್ತೆ ಲೈವ್ ಮಲ್ಪುನ ಪಂತಜೆರ ಕೇಳಿ ಧ್ಯಾನ್ ಪಂತಜಿ ಆನಂದಿ ಒಂದಿ ನೀರ ಬರ್ಪೆರ್ನ ಬರಡು ತೂನಗ ಬರ್ತಾನೆ ಅಸಲು ಯಾಕಂದ್ರೆ ಮಲ್ತಿತ್ತು ಒಂಜ ಅರ್ಧ ಗಂಟೆ 2 ಗಂಟೆ ಅಪ್ಪ ಏರ್ಲ ಇತ್ತಿದ್ದೀರು ಅಪ್ಪ ಗುರುವನ್ನೇ ಬತ್ತಿತ್ತೇರು ಸೆಟ್ರು ಇತ್ತೆ ಮಲ್ಪುನ ಪಂತಜಿ ನಾನು ಸಡನ್ನೇ ಮಲ್ತೀನಿ ನಂಗೆ ಲೈವ್ ಮಲ್ಪಗ ಅಂತೀನಿ ಮಲ್ತೆ ಇರ್ನ ಡಿ ಪಿಡ್ ಅಕ್ಷರನೇ ತೋಜುಜಿ ಚೇಂಜ್ ಮಲ್ಪುಡ 1 minute ಒಂದು ಎಡ್ಡೆಂಡ ಡಿ ಪಿ ಚೇಂಜ್ ಮಲ್ಪಲೆ ಡಿ ಪಿ ಚೇಂಜ್ ಮಲ್ತೆ ಬೇತೆ ಒಂದು ಎಡ್ಡೆಂಡ ಡಿ ಪಿ ಚೇಂಜ್ ಮಲ್ಪಲೆ ಬೇತೆ ಒಂದು ಸರಿ ಉಂಡ 2 ಜನ ಕಿಬಿಕೇನೊಂದುಲ್ಲೇರು ಒಂಜಿ ಕಷ್ಟ ಅಕ್ಕ ನಂದು ಕಷ್ಟ ಅಕ್ಕ ಮಲ್ತಿರತ್ತೆ ಮಕ್ಕಂಜೇರ ಲೈಕ್ ಏತೊಂಡು 3 ಉಂಡ 4 ಉಂಡ ಕೈಮಿಗಿಲೆ ದೇವ್ರೆ ಎಡ್ಡೆ ಮಲ್ಪಾಡು ಅಜ್ಜ ಎಡ್ಡೆ ಮಲ್ಪಾಡು ಪೂರೆಲ್ಲ 4 ಉಂಡ ಅಂದು ಪ್ಲಾಸ್ಟಕ್ ಕೊಲ್ಲೇರು ಯಾ ಪಂಜೆನ ಪ್ಲಾಸ್ಟಕ್ ಕೊಲ್ಲೇರು
ಕ್ರಾಸ್ ಟಾಕ್ ಲೈವ್ ಆ್ಯಪಾಗೆ ಸಿಂಪಲ್ ಇರನ ಲವ್ ಸ್ಟೋರಿ ಆವೊಂದುಂಡು ಕಿವಿ ಕೊರ್ದು ಕೇನು ಬಟ್ ಇದೆ ಬೋಡ ಸಿಂಪಲ್ ಬಾಯ್ ಕ್ರಾಸ್ ಟಾಕ್ ಕರ್ನಾಟಕ ಯಾರು ಕೇನು ಒಂದು ಇತ್ತೆ ಅದೇ ಕ್ರಾಸ್ ಟಾಕ್ ಅದೇ ಗೈಡ್ ಹಿಡಿತೇನಲ್ಲ ಯಾವುದು ಕ್ರಾಸ್ ಟಾಕ್ ಎನ್ನ ಲವ್ ಸ್ಟೋರಿಯ ಬಗ್ಗೆ ನಿನಗೆ ಕ್ರಾಸ್ ಟಾಕ್ ಲೈವ್ ಜನ ಬರೋಡ ಅನ್ನ ದಾದ ಮಲ್ಪೊಡು ಕ್ರಾಸ್ ಟಾಕ್ ಒಂಜಿ ಸೊಲ್ಯೂಷನ್ ಕೊರ್ಲು ವೈಟೇ ಪೂರ ತೂದು ಬೈದಾರತೆ ಕ್ರಾಸ್ ಟಾಕ್ ಕೇನು ನಾನು ಒಂಜಿ ಟಿಪ್ಸ್ ಕೊರ್ಲೇನು ಎನ್ನ ಲೈವ್ ಇಜ್ಜಿ ಸಿಂಪಲ್ ಬಾಯ್ ಕ್ರಾಸ್ ಟಾಕ್ ಲೈವ್ ಇಜ್ಜಿಗೆ ಲೈವ್ ಜನ ಬರೋಡಾಂಡ ಬಲ್ದು ತಿಪ್ಪುಳಿಗೆ ಲೈವ್ ಜನ ಬರೋಡ ಮೂಜಿ ಮಾರ್ಕೊಡು ತಾರಾಯಿ ಹಾಕೊಡು ಮೂಜಿ ಮಾರ್ಕೊಡು ತಾರಾಯಿ ಹಾಕೊಡ ಮಾರಲೇ ನಿಕ್ಲೆವಲ್ಲ ಅಪ್ಪ ಜನ ಬರ್ಪೇರ ಸಿಂಪಲ್ ಯಾನ್ ಇತ್ತ ಲೈವ್ ದೆತ್ತನಲ್ಲ ಜನ ಬರ್ಪೇರು ಅಂದ ಒಂದು ಬ್ರೋ ಐಕೆ ಕ್ರಾಸ್ ಟಾಕ್ ಒಂಜಿ ಟಿಪ್ಸಿಗೆ ಎನ್ನುಜಿ ಎಂಚಾನ್ ಈರು ವೈಟ್ ಇದ ಮೋನಾಲಿಸಾತೆ ಕ್ರಾಸ್ ಟಾಕ್ ಕ್ರಾಸ್ ಟಾಕನ ಕೈಟ್ ಮೇರೆಗೆ ನೆರಡೆ ಬೋಡ ಅಂದ ಈಗ ಕೊಟ್ರ ಸಿಂಪಲ್ ಬಾಯ್ ಪಾತಿರ್ನುಗುಲಾಗೆ ಸಿಂಪಲ್ ಬಾಯ್ ಇನಿ ಮೂಟ ಮೋನೆ ತಾಜಾದಜಿ ಕ್ರಾಸ್ ಟಾಕದ ಇನಿ ಮೂಟ ಫೇಸ್ ಲೈವ್ ಮಲ್ತು ಜಾರಿ ಇರು ಪಾತೆ ಮೆಸೇಜ್ ಸರಿ ಎನ್ನ ಲೈವ್ ಜನ ಇತ್ತೇರೆ ಇತ್ತು ಫೇಸ್ ಲೈವ್ ಮಲ್ದಿಜೆರ ವಿಡಿಯೋಲ ಫೇಸ್ ಇಜ್ಜಿ ನಾವು ಬಂದು ಆಳ ತೂತೆ ಅರ್ನ ವೀಡಿಯೋಡು ಒಂದಿಲ್ಲ ಫೇಸ್ ಇಜ್ಜಾರ್ನ ಮೋನೆ ತೋಜಂದಿನೇಸ್ ಆಜಿ ತಿಂಗಳು ಮೂನು ಕಂಗ್ರಾಜುಲೇಷನ್ ಕ್ರಾಸ್ ಟಾಕ್
मोनो आना खुश अपना थे नहीं देख रहा शक्का इरे ना येड्डे गुनोटो मोनो आती नहीं यान सरी जे सिंपल दादा तनी क्रस्टका सिंपल बॉय होल्डर सिंपल बॉय बलते रांदी जनला अते क्रस्टका ड्रीम बॉय ओलुंडो ड्रीम बॉय ಏರಿ ಡ್ರೀಮ್ ಬಾಯ್ ಅನಿಲ್ ಅನ್ನೇನ ಜೈ ತುಳುನಾಡು ಜೈ ತುಳುನಾಡು ಸಪೋರ್ಟಿಂಗ್ ಅನಿಲ್ ಸಪೋರ್ಟಿಂಗ್ ಮೆಸೇಜ್ ಜೀವನಿ ಆರೆ ಸಿಂಪಲ್ ಡ್ರೀಮ್ ರೆಡ್ ಐಡಿ ಉಂಡು ಅಂತೆ ಎರಡ ರೆಡ್ ಐಡಿ ಉಂಡಾ ಲಾಸ್ಟಕ್ಕೆ ಇನ್ನ ಕೊಡಂಜಿ ಐಡಿ ನಾನು ಕಪ್ಪು ನನ್ನ ತಪ್ಪ ಅವು ಹೆಚ್ಚ ಯೂಸ್ ಮಲ್ಪುಜಾರ ಐಟು ವಿಡಿಯೋಸ್ ಪೂರ ಪಾಡುಜಾರ ಜೀವನಿ ಡ್ರೀಮ್ ಬಾಯ್ ಬೊಡೆದೀಗ ತಿಕ್ಕಂಗೆ ಅವು ಸಪೋರ್ಟ್ ಐಡಿ ಓಕೆ ಅವು ಸಪೋರ್ಟ್ ಐಡಿ ಡ್ರೀಮ್ ಬಾಯ್ ಬೊಡೆದೀಗ ತಿಕ್ಕಂಗೆ ಡ್ರೀಮ್ ಬಾಯ್ಗ ಬೊಡೆದಿ ದಿಕ್ಕದನಂದ ಅರ್ನ
चलो मैं तेरे गनी चलो मैं तेरे गनी ಐದು ಪಕ್ಕ ಸಿಂಪಲ್ ಬಾಯ್ ಯಾರು ಅಂದ್ ಡ್ರೀಮ್ ಬಾಯ್ ಬಡಿದಿ ತಿಕ್ಕಿ ಪಕ್ಕ ಸಿಂಪಲ್ ಬಾಯ್ ಆಯ್ನ ಓ ಅಂಚನ ಬಡಿದಿ ಬತ್ತಿ ಪಕ್ಕ ಸಿಂಪಲ್ ಬಾಯ್ ಆಯ್ ಐದು ಡ್ರೀಮ್ ಬಾಯ್ ಇತ್ತಾನೆ ಒಳ್ಳೆ ಕಷ್ಟಕ್ಕ ದಿನಕ್ಕೆ ಎಷ್ಟು ಸರ್ತಿ ಲೈವ್ ಮಲ್ತೊಂದಿತ್ತಾರಿಗೆ ಮೋನ ಅವರು ತುಂಬ ನಾನು ಒಂದೇ ಸರ್ತಿ 8 ಗಂಟೆ ಉಂಟು ಮಲ್ತೊಂದಿತ್ತಾರೆ ಸಂಡೇ ಇಜ್ಜಾಂಡ್ ಸಂಡೇ ಎತ್ತಜೆ ಏತ್ ಟೈಮ್ ಏತ್ ಗಂಟೆ ಇತ್ತಾನ in 2 months 8 to 11 is in the 8 to 12 10:30 a.m. Hi K boys hi Panondule welcome to the live K boys ಹ್ಯಾಪಿ ಯುಗಾದಿ ಅಕ್ಕ ಎಲ್ಲರಿಗೂ ಹ್ಯಾಪಿ ಯುಗಾದಿ ಸೇಮ್ ಟು ಯು ದುಂಬು 2 ತಿಂಗಳು 2 ಗಂಟೆ ಮಾತ್ರ ಕಾಂಡೆ ಅಂದೆ ಓಕೆ ನಿಮಗೂ ಹ್ಯಾಪಿ ಯುಗಾದಿ ಕೆ ಬಾಯ್ಸ್ ಕೆ ಬಾಯ್ಸ್ ನಿಮ್ಮದು ಯಾವ ಊರು ಲೈವಿಗೆ ಒಂದು ಲೈಕ್ ಕೊಡಿ ಕಾಫಿ ಆಯಿತಾ ಅನಿಲ್ ಅನ್ನಿ ಸಪೋರ್ಟ್ ಒಳ್ಳೆಯದು ಕೆ ಬಾಯ್ಸ್ ಬಳ್ಳಾರಿ ಓಕೆ ಲೈವ್ 4 ತಿಂಗಳು ಲೈವ್ ಮಾಡ್ತೀನಿ ಅಂದೆ ವಿಡಿಯೋಸ್ಲ ಪಾಡೊಂದಿತ್ತಾರಪ್ಪಾಗ ಕಾಫಿ ಟೀ ಕುಡಿಯಲ್ಲ ನಾನು ಹೌದಾ ಅತ್ತೆ ಕಷ್ಟ ಅಕ್ಕ 2 ತಿಂಗಳು 2 ಗಂಟೆನಾ ಕೆ ಬಾಯ್ಸ್ ನಮಸ್ತೆ ಮನಂದ್ಲೆ ಅನಿಲ್ ಬ್ರೋ ಕಾಂಡೆ 2 ಗಂಟೆ ಮಾತ್ರ ಕಾಂಡೆ ಮಾತ್ರ ನೀರ್ನ ಅಪ್ಪಗ ಇತ್ತೀನಿ ಎನ್ ಮಾರ್ದು 11 ಗಂಟೆ ಮುಟನಿ ಅಂದೆ ಡೈಲಿ ಒಂಜೇ ಟೈಮ್ ಎನ್ ಮಾರ್ದು 11 ಅದೇ ಕೆ ಬಾಯ್ಸ್
ಲೈವಿಗೊಂದು ಲೈಕ್ ಕೊಡಿ. ಮತ್ತೆ ಹೇಗಿದ್ದೀರಾ? ಒಂಜೇ ಟೈಮ್, ಓಕೆ ಒಂಜೇ ಟೈಮ್. ಮತ್ತೆ ಏನಿವತ್ತು ಸ್ಪೆಷಲ್ ಕೆ ಬಾಯ್ಸ್ಗೆ? ಯುಗಾದಿ ಸ್ಪೆಷಲಾ? ಈರ್ನ ಸಪೋರ್ಟು ಈರ್ ಎಡ್ಡೆ ಇತ್ತಾರೆ ಅಪಗ. ಈರ್ನ ಸಪೋರ್ಟು ಈರ್ ಇಡೆ ಇತ್ತರ ಅಪಗ. ಎನ್ಮ ಜನ ಫುಲ್ ಸಪೋರ್ಟ್ ಕೊರೊಂದಿತ್ತೇರ್ ಅಂದೆ ಎನ್ಮ ಜನನೇ ಇರೆಗ. ಹಾಯ್ ಕ್ರಷ್ಟಕ್ಕ, ಹ್ಯಾಪಿ ಯುಗಾದಿ. ಕೆ ಬಾಯ್ಸ್ ಹ್ಯಾಪಿ ಕ್ರಷ್ಟಕ್ಕ. ಎಲ್ಪರ್ದು ನೋದು ಲೈಕ್ ಬರೋಂದಿತ್ತುಂಡು. ಅಂದ ಅವೇ ಅಂತ ಓದ್ತಾ ಇರ್ನಲ್ಲ ಇವಾಗ ಬರೋಂದಿತ್ತೈತೆ. ಓಕೆ ಬಾಯ್ಸ್, ಓಕೆ ಬಾಯ್ಸ್, ಹ್ಯಾಪಿ ಯುಗಾದಿ. ನಾನು ಗೊತ್ತಾಗಿಲ್ವಾ ಕ್ರಷ್ಟಕ್ಕ? ಗೊತ್ತಾಯ್ಜಾಗೆ ಏರಿ ಕ್ರಷ್ಟಕ್ಕೊಂದು ಸುಮಾರು ಜನ ಎನ್ನ ಲೈವಿಗೆ ಮುಗಿಬೊಕ್ಕ ತೂಜೇರ್. ಬಕ್ಕ ಬಕ್ಕ ತೋಜೇರ್ ಏರಿ ಇಟ್ಲಾರ. ಹಾ, ನನಗೆ ತುಳು ಬರಲ್ಲ. ಹಿಟ್ಲರ್ ಅಲ್ಲ, ಹಿಟ್ಲರ್ ಅಲ್ಲವೇ ಜೋಕರ್. ಫೋಟೋ ಜೋಕರ್, ನಾನು ಜೋಕರ್ ಅಲ್ಲ. ಮತ್ತೆ ಯಾರು? ನಿಮ್ಮ ಹೆಸರು ಏನು ಹೇಳಿ? ಕೆ ಬಾಯ್ಸ್, ನಿಮ್ಮ ಹೆಸರು ಹೇಳಿ? ಹನಿ ಅಣ್ಣ ಗೊತ್ತಾ ನಿಮ್ಗೆ? ಅನಿಲ್ ಅಣ್ಣ ಗೊತ್ತಾ ನಿಮ್ಗೆ? ಅನಿಲ್ ಅಣ್ಣ ಗೊತ್ತಿಲ್ಲ. ಯಾವ ಹನಿಗೆ? ಅನಿಲ್ ಅಣ್ಣನ. ಕೆ ಬಾಯ್ಸ್, ಎನ್ನಡ ಹತ್ತಕ್ಕೆ ನೀನು ಬಗೆಯರಡಕ್ಕೆ ಎನ್ನಿ ಲೈವ್ ಅಲ್ಲ ಮಾತಾಡ್ಸಿಲ್ಲ ಅಣ್ಣಪ್ಪ ಹನಿ ಅಂತ. ಅಣ್ಣಪ್ಪ ಹನಿ ಅಂತ ಹನಿಗೆ ಗೊತ್ತಂಡೆ ಕ್ರಷ್ಟಕ್ಕ ಈರಂದು. ಹೌದು, ಅವರು ನನಗೆ ಪರಿಚಯ. ಹನಿ ಅಲ್ಲ ಅದು ಹನಿ, ಹನಿ ಅನ್ನದು ಹನಿ.
ಗೊತ್ತಾನ ಕ್ರಾಸ್ ಟಾಕ್ ಕೇರ್ ಬಂದು ಹನಿ ಹೊಸ ಯೂಟ್ಯೂಬರ್ ಗೊತ್ತಾಂಡ್ ಅವರು ನನಗೆ ಗೊತ್ತು. ಅಷ್ಟೇನಾ? ನನಗೂ ಗೊತ್ತು. ಗೊತ್ತಾ? ನಾನು ಗೊತ್ತಾ? ಓಕೆ, ಲೈವ್ ಎಂಡ್ ಮಾಡ್ತೆ ನಾನು. ಹ್ಞೂ ಹಾಂ ಹೌದು, ನಿಮಗೆ ಗೊತ್ತೊಂದು ಇನ್ನೊಂದು ಐಡಿ ಇದೆ. ಗುಂಡಮ್ಮ ಗೊತ್ತಾ? ಗುಂಡಮ್ಮ ಗೊತ್ತಾಗೆ. ಕೆ ಬಾಯ್ಸ್, ಗುಂಡಮ್ಮ ಗೊತ್ತಾ? ಕೇಳ್ತಾ ಇದ್ದಾರೆ. ಫಸ್ಟ್ ಅಕ್ಕ ಕಿಚ್ಚ ಬಾಸ್ ಕಿಂಗ್ ಮೇಕರ್ ನಾನೇ. ಕಿಚ್ಚ ಬಾಸ್. ಓ, ಇದು ಕಿಚ್ಚ ಬಾಸಾ? ನನಗೆ ಐಡಿ ಬ್ಲೂ ಬೇಕು. ಓಕೆ, ಡನ್. ಅವು ಬ್ಲೂ ತಿಕ್ಕನೆ. ನನಗೆ ಯಾವ ಗುಂಡನೂ ಗೊತ್ತಿಲ್ಲ. ಗುಂಡಮ್ಮ ಗೊತ್ತಿಲ್ಲ ಅಂದ್ರೆ ನಾನು ಗೊತ್ತಿಲ್ಲ ನಿಮಗೆ. ಗುಂಡಮ್ಮ ಗೊತ್ತಿದ್ದೀರಾ? ನಂದು ಮೆಸೇಜ್ ಶೋ ಆಗ್ತಾ ಇಲ್ಲ. ಆಗ್ತಾ ಉಂಟು, ಶೋ ಆಗುತ್ತೆ. ಅಯ್ಯೋ, ನೀವು ಮಂಗಳೂರು ಅಂತ ಹೇಳಿದ್ರೆ ನಾನು ಮಾತಾಡಿಸಿದ್ದೀರಾ ನೀವು? ಕಿಚ್ಚ ಪಡೀಲಲ್ಲಿರೋದು. ಲೈವ್ ಓನರ್ ಕೇಳ್ತಾ ಇರೋದು ಮೆಸೇಜ್ ಆಗ್ತಾ ಇಲ್ಲ ನನಗೆ ಬ್ಲೂ ಬೇಕು ಅಂತ.
ಹಾ, ಗೊತ್ತಾಯ್ತಾ? ಈಗ ಗೊತ್ತಾಯ್ತಾ? ಬ್ಲೂ ಕೊಟ್ಟಿದ್ದೇನೆ. ನಾನು ಗುಂಡಮ್ಮ ಪುದರ್ ಮೋನ ಅಪ್ಲೈ ಮಲ್ಪುನಾಗದಿತ್ತೀನಿ. ಯಾನು ಗುಂಡಮ್ಮ ಪುದರ್ ಮೋನ ಅಪ್ಲೈ ಮಲ್ಪುನಾಗದಿತ್ತೀನಿ. ಗುಂಡಮ್ಮ ಫೇಮಸ್ ಇತ್ತು ನೀರ್ನ ರಾಷ್ಟ್ರನೇ ಪುದರ್ ರಾಷ್ಟ್ರಕ್ಕ. ರಾಷ್ಟ್ರ ಶೋರ್ ರಾಷ್ಟ್ರ. ಓಕೆ. ಚಾನಲ್ ಪುದರ್ ರಾಷ್ಟ್ರಲು ಗುಂಡಮ್ಮ ಇತ್ತನು ಅಂದ ತುಂಬು ಗುಂಡಮ್ಮ ಗುಂಡಮ್ಮ ಇತ್ತನು. ಬಕ್ಕ ಗುಂಡಮ್ಮ ಪುದರ್ ರಾಷ್ಟ್ರ ಪಾಡ್ನ. ಓಕೆ ಬಾಯ್ಸ್, ಲೈವ್ಗೆ ಒಂದು ಲೈಕ್ ಕೊಡಿ. ಲೈಕ್ ಆಗ್ತಾ ಇಲ್ಲ ನನಗೆ. ಏನು ಎಂತ ಆಗಲ್ಲ. ಓಕೆ ಬಾಯ್ಸ್, ಎಲ್ಲರಿಗೆ ಹ್ಯಾಪಿ ಯುಗಾದಿ. ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡೋದು. ಅದೇ ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿದರೆ ಲೈಕ್ ಆಗ್ತದೆ. ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಕೊಡಿ. ಓಕೆ ಬಾಯ್ಸ್. ಓಕೆ ಬಾಯ್ ಸಿಸ್, ಬಾಯ್. ಯಾನ್ ಲೈವ್ ಎಂಡ್ ಮಾಡ್ಪೆ ನಾನು ಎಲ್ಲ ತಿಕ್ಕಗ ಲೈವ್. ಓಕೆ ಬಾಯ್. ಥ್ಯಾಂಕ್ ಯು ಕಷ್ಟ ಸಿಸ್. ಥ್ಯಾಂಕ್ ಯು ಎಂಕ್ ಇಪ್ಪತ್ತು ಸಪೋರ್ಟ್ ಮಾಡ್ತಿನೇಕ್ ಅಂಚನೆ ಅನಿಲನ್ನ ಥ್ಯಾಂಕ್ ಯು ಸೋ ಮಚ್ ಎಂಕ್ ಸಪೋರ್ಟ್ ಮಾಡ್ತಿನೇಕ್. ಬಾಯ್ ಹಾಲ್. ಹಾಗೆ ಕೆ ಬಾಯ್ಸ್ ನನಗೆ ಸಪೋರ್ಟ್ ಮಾಡಿದ್ದಕ್ಕೆ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಸೋ ಮಚ್. ಇಂಚೆನೆ ಲೈವ್ಗೆ ಬರ್ತದೆ ಸಪೋರ್ಟ್ ಮಾಡ್ತಿಲ್ಲ ಲೈವ್ಗೆ ಬರ್ತದೆ ಸಪೋರ್ಟಿಂಗ್ ಮೆಸೇಜ್ ಮಾಡಲೆ ಇಂಚೆನೆ. ಓಕೆ ಬಾಯ್ ಬಾಯ್, ಸಿ ಯು. ನಾನು ಎಲ್ಲೇ ತಿಕ್ಕಗನಮ್ಮ. ಓಕೆ ಅನಿಲನ್ನ ಎಲ್ಲೇ ಪಾತಿರ್ಗಾವೆ. ಓಕೆ ಬಾಯ್. ಓಕೆ ಎಲ್ಲೇ ಬಿಸಿ ಮಲ್ಲೇಜಿ. ಓಕೆ ಯಾನೆಲ್ಲ ಲೈವ್ ಟೈಮ್ ಚೇಂಜ್ ಮಲ್ಪೆ ನೋಟಿಫಿಕೇಶನ್ ಬರ್ತನ ಪಗ ಎನ್ನ ಲೈವ್ ಬರ್ತದೆ. ಜಾಯಿನ್ ಅಲ್ಲೇ ಆಪುನಾಂಡ ಫ್ರೀ ಇತ್ತಾಡ. ಓಕೆ ನೋ ಪ್ರಾಬ್ಲಮ್. ಓಕೆ ಬಾಯ್.